Pidadia. Hi, Bande. Hi, Mappe. Yeah. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ನಮೈನಿ ವೃಷಾಂಕ್ ಬೇಬಿನ ಬರ್ಡೇ ಪೊಂದಿಲ್ಲ ಸೊ ಪಿದಡ್ ಒಂದಿಲ್ಲೇರು ದಾದ ಮಾತು ಮಾತೊಂದಿಲ್ಲೇರು ತೂಕವೆಲ್ಲ ನಾ ಬರ್ತ್ಡೇ ಸೆಲೆಬ್ರೇಷನ್ 1 ವರ್ಷದ ಮತ್ತೆ ನಾನು ಕಟಿಂಗ್ ಪೋತಿಕ್ಕು तुले गाइस मोर व्लॉग मध्ये पर किरकिरी बोलतोंदಲ್ಲ ನಾನು ಮಿತ್ತಂಜೆ तुले गाइस ನಾ ಪಿದಾಡಿಯಾ ನಮ್ಮ ಪಿದಾಡಿಯಾ गाइस तुले ಅಮ್ಮ ತುಲ ಓಲ್ ತುಲೆ ಗೌಡೆಡಿ ಜಾತಾ ಕಟ್ಟಿದಾಗ ವಾಕಿಂಗ್ ಮಾಡ್ತೊಂದಿಲ್ಲ ಇಲ್ಲ ಮುಟ 4 ಜನ ಕಟ್ಟಿಲಿಲ್ಲ ಪೂ ನಮ್ಮ ಆಯ್ತು ಟಿ പോകുന്നിಲ್ಲ ಗಾಯ್ಸ್ ನಾವು ಮಿತ್ತದ ಇಲ್ಲಿ പോകുന്നിಲ್ಲ ಫಸ್ಟ್ ಬತ್ತ ಗಾಯ್ಸ್ ನಮ್ಮ ಫೈನಲಿ ರೀಚ್ ಆಯ ಕಟ್ಟಿದ ಹಾಯ್ ಬನ್ನಿ ಹಾ ಬಾಯ್ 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 ಹಾಯ್ ಜಮ್ಮಿ ಹಾಯ್ ಹಾಯ್ ಭೂವಿ ಬೋರ್ಡ್ ಗ್ಯಾಂಗ್ ಕೋರಿಯೆ ಹಾಯ್ ಬನ್ನಿ ಹಾಯ್ ವೈಶು ನಮ್ಮ ಒಂಜಿ ಬ್ಲಾಗರ್ ಎದುರು ಬಾರಿ
ಮಸ್ತ್ बर्थडे बॉय ಫೈನಲಿ ರೀಚ್ ಆಯ ಗಿಫ್ಟ್ ರ್ಯಾಪ್ ಮಾಡ್ತಂದಲ್ಲ ವಯಸ್ಸು ಮಾಡ್ತಂದಲ್ಲ ಅಂದೇ ಮಲ್ಪು ಒಂದು ಮಾತು ಕೊರ್ಲಿ हमारे साइड पता नहीं चलता।